ಓ ನಾರಾಯಣ ಎಣ್ಣೆ ಉಂಟು ಎಣ್ಣೆ ಬಳಿ ಬರ್ತದೆ ರಾಪಾದಲ್ ಪೊಣ್ಣು ಇಡಲ್ಲ ಇಡಲ್ಲ ನಮ್ಮ ಇಡೆ ಬೈದಿನ ಸಂಗತಿ ಇದಾಯ್ತಾ ಅನ್ ಗೊತ್ತುನತ್ತ ನಿನ್ನ ಮಾಮೂನ ಮಗನ ನಿಕ್ಕ ಮದ್ಮೇಲೆ ತಗೊಳ್ಪನ ಸಂಗತಿ ಇಂಕಿತ್ತ ದಾಯ್ತಾನ ಹಣ್ಣೆ ಜಾರೊಂದುಲ್ಲೇನಾ ಅಂದಾಪುಂಡಿ ಐಕೆ ಬಂದ್ರೆ ಶಿಲ್ಪರಾಡ್ರ ಅಲ್ಲಿಂದ ಅಂಚತ್ತು ಮದಿಮೆದ ಸಂಗತಿ ಇರ್ದು ಪಿರ ಜಾರೊಂದುಲ್ಲೇನಾ ಅಂದಾಪುಂಡು ಇದು ದಾಯ್ತಾಲ್ ಕೊಡು ಪಂಡ ನಿನ್ನ ಮಾಮೂನ ಮಗಂತದ್ದು ದೆಲಿಪೊಡು ಅಪ್ಪಾಗ ಹೇ ಬೂರು ಆಯ್ ತೆಲ್ತದ ಬೂರಾಯನ ಅಂದ್ ನೂಕುದಾರಡ ನಾರಾಯಣ ಅಂಚತ್ತು ಮೂಂಕೆಡು ಬೂರ್ನೆ ಮೂಂಕೆಡು ಬೂರಿ ಬಕ್ಕ ನಿಕ್ಲಿಗೆ ಮೂಂಕೆ ಆಪುಂಡು ಐರ್ದೊಕ್ಕ ಕೈಯ ಕೈಯ ಪತ್ತೊಂದು ನಿಕ್ಲು ಕಡಲ್ ದರಿಕ್ ಬೋಪಾರ್ ಓ ದೆಂಜಿ ಬರ್ತದೆ ಆ ದೆಂಜಿ ಬರ್ತದೆ ಬೋಡೆ ಅಮ್ಮೇರ್ ಪೋತಿನ ಯಾರ್ದಿಜ ಕೂಡ ನಿನ್ನ ನೋಡ ರಾಪಾವಣೆ ಅವನ್ ಚತ್ತು ಮೂಂಕೆಡು ಪೋಪಿನಿ ಹರಿದೊಕ್ಕ ಕಡಲ್ದ ಬರಿ ಟೀಯಣ ಜಕ್ಕೆಲ್ದ ತರದಿ ಇದು ಜಪ್ಪುವ ಯಬೋ ಯಾನ್ ಜಪ್ಪೆ ರಾಡೆ ಬೋಡ ಯಾನ್ ಮೂಲೆ ಜಪ್ಪೆ ಓ ನಾರಾಯಣ ಈ ಪೊಣ್ಣಡ ದಾಯ್ತ ಸಂಗತಿ ಆತೇರ್ನೆ ನನ್ನ ಒಂಜಿ ಸಂಗತಿ ಮಲ್ಪು ಅಬ್ಬಾಯ ಅವಳು ಉಲ್ಲಿ ಎಂತದ್ದು ತಿಳಿಪು ಚಂದ್ರ ಓ ಚಂದ್ರ ಅದೇ ದಾಯ್ತಾ ಇಲ್ವೇ ಕರೆಂಟ್ ಹಾಕಿನಿ ಕರೆಂಟ್ ಹಾಕಿನ ಕರೆಂಟ್ ಹೆಂಗ್ ಹಾಕಿನಿ ಓ ನಾರಾಯಣ ಕರೆಂಟ್ ನಿಕ್ಕಾಕಿನ ನಾನು ಗ್ರೈಂಡರ್ ಕಡೆನೆ ಮಾಡ್ದಿದ್ದೆ ಮಾರಾಯ ಗ್ರೈಂಡರ್ ಹಾ. ಒಟ್ಟು ಬರೋ ಕಡೆ ಪಾರ್ಗಿ ಈ ಗ್ರೈಂಡರ್ ಹಾಕೋದು ದಾಯ್ತಾ ಇದ್ದೆ ಮಾತೇರುವೆ ಅಬ್ಬಯ್ಯ ಅಣ್ಣ ಕರೆಂಟ್ ದಾಯ್ತ ನಾಡಿಗೆ ದೂರವ ಓ ಬೊಕ್ಕ ಬೊಕ್ಕ ಈರ್ ಪಾನಾಡು ನೀರ್ ಬನ್ಲಿ ಆ ಈರ್ ಪನ್ಲೆ ತೊಂದರೆ ನೀರ್ ಬನ್ಲಿ ಈರ್ ಪನ್ಲೆ ಶೇ ಇದು ಆಟಿ ಅಪ್ಪ ಆಟಿ ಅಪ್ಪ ಈರ್ನ ಬುದರ್ದದಿ ಐಶ್ವರ್ಯ ಐಶ್ವರ್ಯ ಆ ಎತ್ತ ಬುದರಿ ಇಂದು ಈರ್ನ ಬುದರ್ ದಾಯ್ತಾ ಎನ್ನ ಬುದರ್ ಅದೇ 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 ಅಭಿ ಅಭಿ ಅಭಿಷೇಕ್ ಅಭಿಷೇಕ್ ಹಾ. ಬೊಕ್ಕ ಈರ್ ಮೂಲೆ ಎನ್ ಎಸ್ ಚಂದ್ರಶೇಖರ್ ಬೋಲಾರಂದು ಲೆಪ್ಪೇರು ಎನ್ ಎಸ್ ಚಂದ್ರಶೇಖರ್ ಬಳ್ಳಾರ್ ಅವನ್ನ ಅಂಗಟ್ಟು ಮಾತ್ರ ಯಾನ್ ಎನ್ ಎಸ್ ಚಂದ್ರಶೇಖರ್ ಬಳ್ಳಾರ್ ಬೊಕ್ಕ ವಿಜಯ್ ಕೊಂಡ ಅಭಿಷೇಕ್ ಅಂಚೇನು ಉತ್ತರ ಪ್ರದೇಶ ಕೊಂಡ ಅಭಿಷೇಕ್ ಸರ್ನಿ ಓ ಬೊಕ್ಕ ಕೇರಳ ಕೊಂಡ ಅಭಿಷೇಕ್ ನಾಯರ್ ಆ, ಬೊಂಬಾಯಿ ಕೊಂಡ ಅಭಿಷೇಕ್ ಬಚ್ಚನ್ ಅಂಚ ಅಭಿಷೇಕ್ ಅಂಚ ಅಂಚ ಇಂದು ಬೊಕ್ಕುಂಡತೆ ಆ. ಎಂಕ್ ಆ. ತೋರದಕ್ಕಲ್ ಬಂದ ಇಷ್ಟ ಅಂದ್ ಅದೇ. ಯಾನ್ ತೋರತ್ತೆ ಯಾನ್ ಒಂಜಿ ವಾರಗು ದುಂಬೆ ನಾನು ತೂತೋಡಿ ಆ. ಏತು ತೋರ ಮಾರ ಯಾನು ಭಯಂಕರ ತೋರ ಈತು ತೋರ ಅದುಂಡತಿ ಇಂದ ಈರ್ತು ಬಿಡು ಕಾಯಿಟ್ಟು ಬಿಡು ಈತು ಇತ್ತು ಕಾಡ್ಸು ಕಾಯಿಟ್ಟು ತೀಗೆಲ್ಲ ಹಿಡಿಬ್ರು ಈತು ಕಾಡ್ಸಿ ಬರ್ತದೆ ಯಾನು ಇಂಚೆ ಇತ್ತಿದ್ದಿ ಬೊಕ್ಕ ಕಟ್ಸೋದು ಕಾಡ್ಸು ಆ ಅವ್ನು ಮುರಣಿ ಮೂಜಿ ದಿನ ಅಂತ ಜುಲಾಬುಡು ಕಾಡ್ಸು ಪೋಯಿನತಿ ಕೋನಗಿರ ಗುಂತಾರಾಜ್ಯ ನನ್ನ ಅಮ್ಮೇರು ಒಣಗಡೆ ಒಂದು ತಯಾರಾಗ್ತದೆ ಇವಾಗ ಕಾಡ್ಸು ಒಣ ಓಡಿ ಉಂಟವನು ಅಂಚ ಅಂಚ ಬೊಕ್ಕುನತೆ ಆ. ಎಂಕ್ ಇದೊಂದು ಇಸೆ ಬಂದಿತ್ತದು ಅಂದೆ ಆ ಎಂಚ ಪಂಪನ ಅಬ್ಜಿಂದ ಪಲ್ಲೆ ತೊಂದರೆ ಜಿ ಆ ನಾಚೆ ಆಪುಂಡು ಪ್ಲೀಸ್ ಪಲ್ಲೆ ಅವು ಹಾ ಈ ಮತ್ತೆ ಸೋಕುಲ್ಲಾರಂದು ಏರಿಯಾ ಈರೆ ಏರಿಯಾ ಓ ಸೋಕಾಪುಂಡ ಏನೇ ನಂಗೆ ಸೋಕ್ ಹಾಕ್ಯಾರೆ ಬೊಕ್ಕ ಅವು ಅವು ವಯರ್ದ ಕೊಡಿಟ್ ಒಂಚೂರು ಕರೆಂಟ್ ಇತ್ತು ಆಯ್ನ ಗುಂಟುದು ದಕಿನಿ ಅಂಚ ಅಮ್ಮ ಬಾ ಬೊಕ್ಕ ಇಂದು ಇರ್ನ ಊರಲ್ಲಿ ಕಕ್ಕೆ ಬದಾವು ಊರಲ್ದ ಕೆಂದೆ. ಇಂದು ಈರ್ನ ಊರಲ್ಪ. ಎನ್ನ ಕೊರ್ಮುನಗರ. ಕಕ್ಕೆಲ ಕೊಂಗುಲು ಏಕ್ ಮ್ಯಾಚ್ ಅದೇ. ನಂದು ಕಕ್ಕೆ ಬೊಳ್ದು, ಕೊರ್ಮು ಕಪ್ಪು. ಆತ ಬ್ಲ್ಯಾಕ್ ಅಂಡ್ ವೈಟ್. ಅಂಚ ಬೊಕ್ಕ ನಿಕ್ಕನ ಊರುಡು ಕಕ್ಕೆಗೆ ಎಂಚ ರೇಟ್? ಕಕ್ಕೆಗ? ಕಕ್ಕೆ ಗತಿ ಇಂದು ಕರ್ಮ ಇಂದು ಜಾಗೆಗೆ ಜಾಗೆಗೆ. ಜಾಗೆಗೆ ಮಸ್ತ್ ರೇಟ್ ಉಂಡು ಒಂದು. ಅದೇ. ಮಸ್ತ್ ರೇಟ್ ಉಂಡು ಇಂದು ನಿಕ್ಲೆಗ್. ನಿಕ್ಲೆ ಮಸ್ತ್ ಜಾಗೆ ಉಂಟು. ಎಂಕ್ಲೆಗ್ ಸುಮಾರು ಜಾಗ ಉಂಡು. ಅದೇ. ಛೇ, ಭಯಂಕರ. ಈ ಬೊಣ್ಣನ ಮತ್ ಮಾತ್ರ ನನ್ನ ಜಾಗೆ ಬರೋ ಏನಾಗ ದೊಡ್ಡ ಮಾತು ತೋರ್ತೀನಿ. ಅಂಚ ಜಾಗೆಡ್ ದಾದ ಬರುಂಡು? ಎಂಕಲ್ ಜಾಗೆಡ್ ತಾರೆ ಬಾರೆ ಚೊಕ್ಕು ಕೊಕ್ಕು ಬುರ ಮಲ್ಪ. ಅಂದ. ಹೌದು ಹೌದು ಹೌದು. ಬೊಕ್ಕ ಅಂದು ಕಂಡ ಮೀನುಂಡಿ? ಕಂಡ ಉಂಡು. ಕಂಡಲುಂಡಿ? ಪಡಿಲ್ ಬುಡ್ನ ಕಂಡ ಉಂಡು. ನಾವೇಂಡಿ ಪಡೀಲ್ ಬತ್ತದ ಊರ್ನ ಕಂಡ. ಬುಕ್ಕ? ಐತೆ ಎಂಕಲ್ ಕೃಷಿ ಮಲ್ಪು ಜಾಂದ್. ಓ, ಪಡೀಲ್ ಊರ್ನ ಕಂಡ. ಅದೇ ದೇಶ ದೇಶ. ಬೊಕ್ಕ ತೋಟ ಮೀನುಂಡಿ? ತೋಟ ಉಂಡು. ತೋಟಲುಂಡಿ? ಒಯ್ತೆ? ಬಟಾಟೆದ. ಬಟಾಟೆದ ತೋಟ. ನಾನು ಕಂಗದ ತೋಟ, ತಾರದ ತೋಟ ಬರಗೆ ಬಟಾಟೆಗಳ ತೋಟದ ಇಂಚಿನ ಊರಿಯ. ಅಂಚ ಅಪ್ಪ ನಿಕ್ಲೆ ಊರುಡು ಮಸ್ತ್ ಬಟಾಟೆ ಹಾಪುಣ ಅಲ್ಲತೆ? ಎಂಕ್ಲೆಗ್ ಸುಮಾರು ಬಟಾಟೆ ಹಾಪುನ ಉಂಡು. ಚೊ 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 ಕಂದಾವಟೆ ಬಟಾಟೆ ಅನ್ನಗ ನಿಕ್ಲೆಗ್ ಬಟಾಟೆ ಬೇತೆ ಬೇತೆ ಐಟಮ್ ಮಾಡ್ಕೊಳ್ ತಿನ್ಪುನ ಐಟಮ್. ಎಂಕಲ್ ಸುಮಾರು ಐಟಮ್ ಮಲ್ಪ. ಅಂದ. ಈ ಬಟಾಟೆ ದಾದ ಬರೋಣ ಪೆರಾಪುಡಿ? ಎಂಕಲ್ ಬಟಾಟೆ ಉಪ್ಪಾಡ್ ಮಲ್ಪ. ಬಟಾಟೆದ ಉಪ್ಪಾಡ? ಬಟಾಟೆ ಉಪ್ಪಾಡು ಅಂತ ಬರಲ್ಲ ಉಂಡ. ಎಂತ ಆಯ್ತಾ? ಆತತ್ತು. ಬಟಾಟೆ ಚಟ್ನಿ ಮಾಡ್ಬೋದು. ಚಟ್ನಿ ಬಟಾಟೆ? ಬಟಾಟೆ ಒಂಜಿ ಪಾಯಸ ಮಾಡ್ಬೋದು. ಬಟಾಟೆ ಪಾಯಸ ನಮ್ನೆ ಮಾಡ್ಕೊಂಡು ಮಾರ್ರೆ. ಸುರುಗಿ ನೀ ಬಟಾಟೆದ ಪಾಯಸ ನಿಕ್ಕುಲ ಬಗ್ಗೆ ಈ ಮೀನು ಮಾಸ ತಿನ್ಪುಜಾರ ಅದ? ತಿಂದ ತಿನ್ಪ. ಮೀನು ಮಾಸ ತಿನ್ಪಾರು? ಮೀನ್ ತಿನ್ಪ. ಓ, ಮೀನು ತಿನ್ಪಾರು. ಮೀನು ಕೊಂಚ ಬಟಾಟೆ ಬಾಡ್ಜಿದೆ. ಬೂತಾಯಿಗೆ ಬಟಾಟೆ ಬಾರ್ದು ಕಟ್ ಮಾಡ್ಬೋದು. ಬೂತಾಯಿಗೆ ಬಟಾಟೆ ಬಾರ್ದು. ಬೊಕೆತ್ತಿನ ತಿಕ್ಕಿನ ಕೂರ ಬಟಾಟೆ ಮಾಡೋದು ಸೈಪಾರ ನಿಕ್ಕಳು. ದಾಯಗಿ? ಈ ನೊನಸನ. ಎನ್ನ ಮನಸ್ಸು ಆತಿಜಿ. ಬಲೆ ಉಂಕ. ದಾದ ಕೈಬುದ. ಬಟಾಟೆದ ಕಚ್ಚಾಂಬಾರು. ಪೂರಾ ಬಟಾಟೆ ತನ್ನಿ ಮಾರ್ರೆ. ಓ, ಜಾಸ್ತಿ ಬಟಾಟೆ ತಿನ್ನೋಕೆ. ಓ ಲೇ, ಗ್ಯಾಸ್ ಟ್ಯಾಂಕ್ ಕೂಡ ಇಲ್ಲ ಬಿಡ ಅವ್ರು ಕೂಡ ವಾನಮ್ನೆ ಬಟಾಟೆ ತಿನ್ ಕುಣಿಯ ಬಟಾಟೆ. ಒಡೆ ನಮ್ಮ ಮಾಡೇ ಗೊತ್ತಿಲ್ಲ ಮಾಡಿ ಬರ್ತಾನೆ ಕಾಂಡೆ ಪುಲ್ಯ ಕಾಂಡೆ ಬೈದೆ ಮುಳು ಕರೆಂಟ್ ಹಾಕದ ಮುಳು ಕಕ್ಕೆದಲಕ ಸಾಯ್ತಿದ್ದು ಅಜನ ಕೈ ಮುಗಿದು ತೊಂದು ಅಲ್ಲ ಮಿತ್ತು ಹೋಗಿ ತಿರ್ತೊಲಿ ತಿರ್ತು ಬಲಿ ಓಟು ಉಂತ್ರೆ ಇದೆ ಕಾಂಡು ತಿರ್ತು ಬಲಿ ಮಲ್ಲ ಜನ. ಚಂದ್ರು. ಚಂದ್ರು ನಮ್ಮಿ. ಇಲ್ಲ, ಇದು ಕಟ್ಔಟ್. ಕಟ್ಔಟ್? ಕಟ್ಔಟ್. ಒಂದು ಮಾರ್ರೆ. ಯಾರೇ ಬರ್ತೀನಿ ನಿನ್ನ. ಈ ಕಟ್ಔಟ್ ಮಾರ್ರೆ. ಎಂಜಾದನ ಕಟ್ಔಟ್ ಎಂಜಾದನ? ನಿಮ್ಗೆ ಕಟ್ಔಟ್ ಅಂತ ಗೊತ್ತೇ ಈ ಯಾನ್ ಆಚರಣೆ ಬತ್ತ ಅಂತ ನೀನು ಸೈಕಿಲ್ ಇರ್ತೀನಿ. ಎಂಜಿನ ಕಾಯಿ ಮುಂಚಿದ್ದಾರೆ. ಅತ್ತಪ್ಪ. ಬುಕ್ಕ? ಇರುವ ವರ್ಷದ್ದು ಬೊಕ್ಕ. ಹಾ, ಹಾ. ಎನ್ನ ಬೊಡೆದಿನ ಕೈತ ರುಚಿ ತುಯಿನಿ. ಉಳಾಯಿ ಸಾರಿ ಕಿಗೋರಿ ಇರುಜು. ಅಡಿಗೆದ ರುಚಿಯ. ಅಡಿಗೆದ ರುಚಿ. ಆನಮನದ ರುಚಿ ರುಚಿ ತೆಂಚಿನೇ ಮಂತುಕೊರ್ನಿ. ಬಟ್ಟಟೆದ ಸೇಮೆ ದಡ್ಯ ಕೊಡಕ್ಕೆ ನತ್ತದೆ. ಬಟಾಟೆ ಇಡ್ಲ ಸೇಮೆ ದಡ್ಡಿ ಒಂದು ಬೇರೆ ಹಾಕೋದು. ನಾನೇ ಬಂದೆ ಬಟಾಟೆ ಬಂಗಾರದ ಪೇರ ಬುಡಿಗೆ ಸಮೇತ ಟ್ಯಾಂಕರ್ ಹಂಗ. ಆಹಾ. ಒಂದು ಏರಿಯಾ. ಆ ಆ ಜನ ದುಂಬು ಓಟು ಉಂತುರ ಮಾಧವಣ್ಣಿ ಅಂತ. ನಮಸ್ಕಾರ ನಮಸ್ಕಾರ ಒಂದು ಏರಿ. ಆ ಉತ್ತ ಓಟು ಉತ್ತರ ಅನ್ನ ತನಿ. ಅತ್ತ ನಮಸ್ಕಾರ ನಮಸ್ಕಾರ. ఒక ಲಕ್ಷ దీపడు బటాటే. ಲಕ್ಷ ದೀಪಡು ಬಟಾಟೆ. ಅವಳು ಬಟಾಟೆ. ಅಂದ. ಅವಳು ಬಟಾಟೆ ಕೆಂಡ ಟೆಟೆ ಟ್ಯಾಪೆ. ಓ ರಾಮ. ಅವಳು ಬಟಾಟೆ. ಬುಕ? ಬಟಾಟೆದ ಲೆಕ್ಕನೆ. ಒಂಜಿ ಬಟಾಟೆ. ಬಟಾಟೆ. ಇಂಚ. ಅತ್ತ. ನಮಸ್ಕಾರ ನಮಸ್ಕಾರ. ఒక ಲಕ್ಷ దీపడు ದೀಪ ಇಂಚಿ. ದೀಪ ಇಂಚಿ. ದೀಪ ಇಂಚಿ. ಬುಕ? ದೀಪದ ಲೆಕ್ಕನೆ. ಒಂಜಿ ದೀಪ. ದೀಪ. ಇಂಚ. ನಮಸ್ಕಾರ ನಮಸ್ಕಾರ. ಏತ್ ಸರ್ತಿ ನಮಸ್ಕಾರ ಮಲ್ಪುನು ಎಂಕ ಬಚ್ಚುಂಡು. ಓ ಅಣ್ಣ ಅಣ್ಣ. ಓ. ಅವ್ ನಮಸ್ಕಾರ ಅಂತಾರೆ ಅವು ಏನು ರಮಾನಿ ತೊಂದ್ರೆ. ಓಕೆ. ಅವು ಕಟ್ಔಟ್ ಆತೆ ಸರಿ ಸುಲಿ ಕಟ್ಔಟ್ ಅತಿ. ಅದೆಲ್ಲ ಕಟ್ಔಟ್ ಇಂಚಿತ್ತು ನಿಜ ಎಂಚೊಪ್ಪು. ಇರು ಬರ್ಪುಲು ಕಟ್ಔಟ್ ಇಂಚಿತ್ತು ನಿಜ ಎಂಚೊಪ್ಪು ಗತಿ ತಿರ್ಗದುಲಿಗೆ ಬರ್ಪುಲು ಬರ್ಲುಲಿ. ಗಾದೆ ಗಾದಣ್ಣ. మరి కానీ ఎక్కడికి వస్తావు ఇంక నేను. ಓ ಅಣ್ಣ, ಅವು ಇರತ್ತು ಈರ್ನ ಕಟ್ಔಟ್. కటౌట్? ಬೊಕ್ಕೆಂಜಿನು. కటౌట్ సిటౌట్ ఎదిరి ఏరియా జీతున్నా. ಅವ. ನೀವು ಸ್ವಯಂ ಮರ ನಿಕ್ಕಿ ಶೇಕ್ ಏನು ಮಲ್ಪನಿಗೆ ಅವಾರು ಅಂತ ಶೇಕ್ ಎನ್ನ ಕಟ್ಟವಟ ಬುಕ್ ಯಾನ್ ಚೊಲ್ಲೆನ ಬುಕ್ ಏನಂತಿದ್ದೆ ಯಾನ್ ಚೊಲ್ಲೆ ಎಂಚ? ಅವಳ ಈತಕಪ್ಪ ಬುಕ್ಕ ಶೇಕ್ ಯಾನ್ ಭಯಂಕರ ಬೋಲ್ತಿಲ್ಲ ಮರ ಓ ಅಣ್ಣ ಇರು ಯಾಪ ಅಣ್ಣ ಬೋಲ್ದಿತ್ತೀನಿ ಏನು ಬಣ್ಣ ಯಾಪ? ನಾನು ಇಲ್ಲೆಲ್ಲ ಬಂದು ಕನ್ನಡದ ಭಯಂಕರ ಬೋಲ್ತಿತ್ತ ಮರ ಈ ಹೆಚ್ಚಿನ ಅಂಶ ಕನ್ನಡಿಂದ ಕುಳ್ಳು ನಮ್ಮ ಮನೆಂದು ತರ ಅಂತ ಮಣ್ಣತ್ತ ಕನ್ನಡಿ ಕನ್ನಡಿ. ಶೇಕ್ ನೆನಪತ್ತೊಂದು ವೇಣ ಏಸಿಗೆ ಅವ ಮರ ಅಣ್ಣ. ನಿಕ್ಲ ಲೈನ್ ಹಾಕ್ಬೇಕು ಚೇಂಜ್ ಮಾಡ್ಪ್ಲೆ ಓ ಅಣ್ಣ ಓ ಇರು ಬೋಲ್ದಿತ್ತಾರ ಒನ್ ಪರತ ಹಾ. ಇರ್ಬೇಕು ಅಂಚ ಬೋಲ್ದಿತ್ತೀನಿ ಇಂಚ ಕಪ್ಪ ನಿಂಚಣ್ಣ ಪಪ್ಪಣ ನಿಕ್ಲು ಸಾಯ್ತಾನೆ ನಿಕ್ಲು ಎಂಕುಲ ನಾನು ಪಂಡಿತ ನಿಕ್ಲದ ಮರ ಓಟದ ಪ್ರಚಾರ ಬೋಣಗ ಮರ ದೊಮ್ಮದ ಬಿಟ್ಟು ತಡರ ತಿರ್ಜಿ ಒಂದು ಕೊಡೆ ಬಾತನ್ ಬಂದು ಪಂಡೆ ನಿಕ್ಲು ಕೊಡೆ ಬಾತ್ತಾರ ಬಿಡಿಯಾರ ಪತ್ತನ ಕೊಡಿನ ಒತ್ತೆ ತಂದು ಜರ ನಿಕ್ಲು ಎದುರು ಬಾಡಿದಾನೆ ಚಿನ್ನ ಕೊಡೆ ಬಾಡಿದ್ದು ನಾ ಹಿಡಿದು ಕೈ ಏತಂದ ಕಪ್ಪುದು ಕಾರಿಚ್ಚಿನಳು ಆಂಡ್. ಬೇಜಾರಾಪು ನಿಕ್ಲು ಅಣ್ಣ ಏನ್ ನನ್ನ ಚೇಂಜ್ ಮಾಡ್ಪ್ಲೆ ಇಂಚ ನನ್ನ ಚೇಂಜ್ ಮಾಡ್ಪ್ಲೆ ನಾ ಬೋಲ್ತದ ಫೋಟೋ ಮಾಡ್ಲಿ ಅಣ್ಣ ಐನು ಚೇಂಜ್ ಮಾಡ್ಕೊಡಿಗೆತ್ತಣ್ಣ ಓಡಿ ಚೇಂಜ್ ಅನ್ಕೊಂಡು ಮಾತ ಜಂಕ್ಷನ್ ಬೂರ್ದ ಆತನು ನಿಕ್ಲು ಅಪ್ಪನ ಗಟ್ಟಿ ಕಟ್ಟಿ ಜರ ಮರ ಅಂಚತ್ತಣ್ಣ ಜಂಕ್ಷನ್ ಕೂಡ ಪಾಡ್ದಾತನಿಗೆ ನಿಕ್ಲು ಹೋಗಿ ಓಡ್ಲ ಪಲ್ಲಣ್ಣ ಉಂಡೆನ ಬತ್ತಂದು ಒಂದೇ ಒಂದು ಓಟು ದಿಕ್ಕರ ಹಾ. ಹಾ ಚೇಂಜ್ ಮಾಡ್ಪಿ ಚೇಂಜ್ ಮಾಡ್ಪಿ ಆಯ್ತು ಮಸ್ತ್ ಖರ್ಚುಂಡು ನಾನು ಅಣ್ಣ ಕಂಡಬಟ್ಟ ಖರ್ಚುಂಡು ಗೆತ್ತಣ್ಣ ಖರ್ಚು ಪಡ ಮಾರೆ ಖರ್ಚು ಕೊರ್ಪಿ ಯಾಣದ ನಿಕ್ಕಿದೆ ಮಣ್ಣೆ ವೆಚ್ಚ ಒಲ್ತು ಕೊರ್ಪಾಡಿಯೇ ಒಲ್ತು ಕೊರ್ಪಾಡ್ದು ಕೊಡತ್ತ ನಾನೇ ಬರೋದೆ ಅಂಗಡಿ ತಿನ್ನಿ ಪೂರ ಮಾಡ್ದ ನಾನು ಹೆಚ್ಚಿರುಂಡು ಮಾರಿಯರೆ ನಾಲೆಜ್ ಹೆಚ್ಚಿರುಂಡು ಜನರೇಟರ್ ಸೌಂಡಿಗೆ ಉಂಟು ಆಯ್ತು ಅವನು ಅಲ್ದ ಮಾರ್ರೆ ಅವನ ಮುನ್ಸಿಪಾಲ್ಟಿ ಗಟ್ಲೆ ಗೊತ್ತಾಡ ಬಿಡು ಮಂಡೆ ವೆಚ್ಚ ಆಡ್ಕೊಡ್ತಿ ಹಾ. ಬಡ್ಡಿ ತಗಲಿಲ್ಲ ರಥ ಬಡ್ಡಿ ಬಡ್ಡಿ ಕಾಸಿಗೆ ತನಕ ಬಡ್ಡಿ ದಟ್ಲೆ ಬಡ್ಡಿಗೆ ತೊಂದ್ರ ಅಣ್ಣ ಆ ಬಡ್ಡಿ ದಟ್ಲ ಸಾಲ ಆಯ್ತು ಓಕೆ ನಂಗೆ ಚೇಂಜ್ ಆಗ್ಬೇಕಾ ಚೇಂಜ್ ಆಗ್ಬೇಕು. ಓಯ್ ಪೂರ ಚೇಂಜ್ ಆಗ್ಬೇಕು. ಪೂರ ಚೇಂಜ್ ಆಗ್ಬೇಕು. ಆಯ್ತು ಮಂಡೆ ಪೂರ ಚೇಂಜ್ ಅಣ್ಣ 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 ಸುರುಕು ಕಾರ್ ಬೋಡಣ್ಣ ತರೆ ಬೋಡ ಕ್ರಮ ಪ್ರಕಾರ ಕಾರ್ ತಿರ್ಗಲಣ್ಣ ನಮ್ಮ ಕ್ರಮದ ನೋಡ್ತಿ ಪುಗೆಲ್ ಸುರಿ ಕೊರು ಅವ ಅವ ಏ ಒಂದು ನಿಮಿಷ ಒಂದು ನಿಮಿಷ ಏನಾರು ತಗೊಂಡ್ಪ ಒಂದು ನಿಮಿಷ okay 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 ನಾವು ಸೈಕಲ್ ಪೂರ ಕಟ್ಕೊಂಡು ಅಯ್ಯೋ ದೇವರೇ ಎನ್ನ ಪುನನು ಎನ್ನ ಕಣ್ಣಂದ್ರೆ ಗುಣಪ್ರೇಣ ಎನ್ನ ಕಣ್ಣೆಡ್ತು ಎತ್ತ ದೇವರೇ ಏ ಕಾಟೋಗ್ ಎನ್ನ ಪುಣ್ಯ ಮಾಡಿದ ಕಾಟೋಗದಿ ಬೇರೆ ನಮ್ಮ ಓ ಚಂದ್ರು ನಾವು ನಿಮಿಷ ಉಂಟ್ರೆ ಓ ಚಂದ್ರು ಅತ್ತೆ ಪಾಪ ಯಾರೇ ಕಾಲ್ ಮಾಡ್ಕೊಡ ಇಲ್ಲ ಒಂದು ಕಾಲ್ ಬಂದು ಕೇಳ್ರೆ ಬಜ್ಜ ನಾನು ಲೇಟ್ ಇದ್ದು ಈ ಈ ದಾಯಿ ಇಚ್ಛೆ ಮಾತಿರೋ ಮಾರಾಯ ದಾದಾಳಿ ತಂಚ ದಾದಾಳಿಯಾ ಯಾಕೆ ಬಂತಿಜ ಅಲ್ಲಿ ಕಾಲೇಜ್ ಕಡೆ ಬಂದು ಬರ್ಚಿದ್ದು ಈ ರಾತ್ರಿ ಎಕ್ಸಾಮ್ ಒಂದು ಕಾಲ್ ಬನ್ನಿ ಇತ್ತೊಳಗೆ ಫೋನ್ ಬಂದೆ ಪೂಜಾಲ್ ಬರುವಲ್ಲಿಯಾ ಈ ಆಯ್ಕಿತಿ ಲಾಗಿಂದ ಆಗಿತ್ತೆ ಹಾ ಬರುವ ಬರುವ ಮಾತಾ ಮಾತಾ ಈರ್ ಕೊಡ್ತಿಲ್ಲ ಸಲಿಗೆ ಬಾಪ್ಪ ಈರ್ ಕೊಡ್ತಿಲ್ಲ ಸಲಿಗೆ ಅಲ್ಲ ಹಲೋ ಬೋಲದಿ ಮಗ ನನಗೆ ಫೋನ್ ದಪ್ಪಾರೆ ಇತ್ತ ಓರ್ಲೈ ಹಾ ಸರಿ ಬಲ ಹಾ ಆಡತಾ ಆಡತಾ ಆ ನಾ ನೀ ಸ್ವಭಾವ ಎಟ್ಟತ್ರಿಕಾ ಒಬ್ಬರೇ ಏನು ಓದಲಿಗೆ ಬರಂದಿಲ್ಲ ಅಲ್ಲಿ ಆಡತಾ ಹೋಗಲೆ ಹೋ ಹೋಯ ಪಾಪ ಏನ ಮಾಫ್ ಮಲ್ಪಲೆ ಪಾಪ ಇಲ್ಲದ ಮರ್ಯಾದೆ ಇತ್ತದು ಕೂಡ ಮಾಫ್ ಮನ್ಕೊಡ್ಗೆ ನಮ್ಮೇ ಎನ್ನ ಮೆಗ್ದಿನ ಮದ್ಮೆ ನೀ ಕೇ ಧೈರ್ಯ ಅದ ಧೈರ್ಯ ಆರ್ ಕೊರ್ನೆ ಟೈಮ್ ಆರು ಅತ್ತತ್ತ ನಿಕ್ಲೊಂಜೆಡ್ಡೆ ಜನಕ್ಕೂ ಮಾರ್ರೆ ಅವ ಅವಳು ರಿಜಿಸ್ಟ್ರೇಷನ್ ಆಫೀಸ್ ರಿಜಿಸ್ಟರ್ ಆಯ್ನಿ ಏನ ಅವಲೆ ಬುಡ್ನಿ ನಿಕ್ಲು ಬೈದಿನಿ ಅವು ಅತ್ತ ನಿಕ್ಲ ಮೇಲೆ ಅಣ್ಣ ತಬಕ ನಮ್ಮದೇ ಒಕಡೆ ಕುಸಾಲ ಗಮ್ಮತ್ತು ಬಾತಿರ್ನಿ ಅವ ಕುಸಾಲ ಇಜ್ಜಿನ ಮನುಷ್ಯ ಶೂನ್ಯ ಒಂದು ಪಪ್ಪ ಒಂದು ಇರೆಗಾದಪ್ಪು ಯಾನ ಮೊಲ್ತಿನ ಈ ಬೇಲೆಂದು ಹಾಲದ ಬೇಲೆಂದು ಅಂಡ ಎನ್ನ ಮನಸ್ಸು ಬನ್ನೊಂದುಂಡಿಯ ಪಪ್ಪ ಯಾನ ದಾದ ಬೇಲೆ ಮಲ್ತೊಂದು ಇಲ್ಲ ಬಾಕಲಿಗೆ ಬೈದೇನ ಯಾನ ಮಲ್ತಿನ ಬೇಲೆ ಅವು ಎಡ್ಡೆ ಬೇಲೆ ಅಂದಿ ಹಾಲ ಏರೇನು ಮೋಕೆ ಮಲ್ತೊಂದಿತ್ತಲ್ಲ ಆಯನೊಟ್ಟಿಗೂ ಮದುವೆ ಮಲ್ತದ ಇಲ್ಲ ಬಾಕಿಲ್ಗೆ ರಡ್ಡು ಜನ ಎತ್ತೊಂದು ಬೈದೆ ಪಪ್ಪ ನನ್ನ ಕೋಪ ಗೀಪ ಮಲ್ತೊಂದು ದಾಲ ಸುಖ ಇಜ್ಜಿ. ಅಕಲ ರಡ್ಡು ಜನತ್ತಲ ಬದುಕು ಬಂಗಾರ ಆವಡಂದು ಹಿರಿಯಾಕಲ ಇನ್ನ ನಮ್ಮ ಮಾತಿರ್ಲ ರಡ್ಡು ಕೈದೇರ್ತು ಆಶೀರ್ವಾದ ಮಲ್ಪುಗ ಅಪ್ಪ ಎಡ್ಡೆ ವಡಾಕಿಲಿ ತೂಪುಣಿದಾದ ನಿಕ್ಲು ಹಿರಿಯಾಕಲ ಮತ್ತೆ ಒತ್ತಾರೆ ಕಾರ್ ಬತ್ತೊಂದು ಬಲ್ಲೆ ಅವ ಗಾಡ್ ಬ್ಲೆಸ್ ದೇವೇರು. ಬಲ ಈ ಈ ಮಂತ್ರ ಮೇಲೆ ನಿಕ್ಕ ಸಮವಾಡ ದೋಜಿಯ ಹಡ ಅಪ್ಪಮ್ಮ ಗುಂಜಿ ಆಸೆ ಪಡೆದು ಪುಣ್ಯ ನಿನ್ನ ಅಪ್ಪ ರತ್ನ ಮೂಜಿನ ಬಾಲಿಗೆ ಜನ್ಮ ಕೊರ್ನಾಗ ಆ ಬಾಲ ಪೊಣ್ಣು ಬಾಲನ ಗೊತ್ತಾಪಟ್ಟಿಗೆ ಅಲ್ಲಿಗೆ ಮಸ್ತ್ ಖುಷಿ ಆಡಲಿ ಅಡ ಆಲ ಖುಷಿ ಮಾತ್ರ ಮೂಜಿದ್ರೆ ಮುಗಿಲಿಯಾ ಆಲ ಆಲೆ ಆಲೆನ್ನ ಬಿಡ್ತು ಬಾಯಲ್ಲ ಆಡಿಡ್ದು ಬೊಕ್ಕ ಈ ಕೈಟ್ಟು ಬುಲೆನ ಬಾಲದಿ ಎಂಕ್ ಮೋಸ ಬಂತು ಬಂದಾಗ ಮಸ್ತ್ ಬೇನ ಪುಡಿಯ ಮಸ್ತ್ ಬೇನ ಬುಡು. ಆ ಒಂಜಿ ಪೊಣ್ಣು ಬಾಲೆ ತಿಂದಂಡ ಆ ಬಾಲ ಮಲ್ಲಾವಡು ಕಲ್ಪೊಡು ಮದ್ಮಲ್ತು ಕೊರಡು ದಾರು ಮೈತು ಕೊರಡು ಪಡೆದು ಪ್ರತಿ ಒಂಜಿ ಅಪ್ಪಮ್ಮಗ ಆಸೆ ಪುಂಡು ಎಂಕಲಂಚಿನ ಆಸೆ ಇತ್ತುಂಡು ಅವನು ಎನ್ನ ಅನೆಟ್ಟೋ ಬರುತ್ತಿಜ್ಜಿ ಎನ್ನ ಬಾಲೆ ಎಲ್ಲಿ ಉಪ್ಪುನಗ ಯಾಪ ಮಲ್ಲೆ ಅಪ್ಪರಿ ಯಾಪ ಮಲ್ಲೆ ಅಪ್ಪರಿ ಪಡೆದು ಆಸೆ ಕಾತದ ತ್ಯಾನು ಅಡ ಎನ್ನ ಜೋಕ್ಲಿತ ಮಲ್ಲ ತೆರಿಯ ಇತ್ತೆ ಅಪ್ಪುಡು ಎನ್ನ ಜೋಕ್ಲು ತಾಯೆ ಮಲ್ಲತ್ತೆ ಪಡೆದ ಅಪ್ಪುಡಿ ಮಲ್ಲತ್ತೆ ಪಡೆದ ಅಪ್ಪುಡು ಸುಮಗರ ನಮ್ಮ ಆಲಮಿತ್ತು ಮೋಕಡತ್ತೆ ನಮ್ಮ ಟೆಂಪಗೆ ಬರು ಹಾಲಲ್ಲಿ ಪುತನು ಬಾರ್ತೀನಿ ಆ ಬರ್ಚಿ ಬಾ ಓಲ ಬರ್ಚಿಯ ಓಲ ಬರ್ಚಿ ಮಾತು ಬಿಡು ಮಾತು ಬಿಡಿಯಾ ಓಲ ಬರ್ಚಿ ದಾಯ್ತೆ ಅಣ್ಣ ದಾಯ್ತೆಗಿಂತ ಅವರ ಬಾತಿಯರ್ನೆ ಅತ್ತೆ ಅಣ್ಣ ನಮ್ಮ ರಶ್ಮಿ ಪಾರ್ಬೋದು ಮದ್ಮೆ ಏನತ್ತತ್ತ ಹಾಲಲ್ಲ ಫಲ ಏನಾದ್ರು ಅಂತದ್ದು ಮದುವೆ ಆತಲ್ಲ ಇಲ್ಲೆಲ್ಲ ಬರ್ತದೆ ಹಿರಿಯಕ್ಕಲ್ನ ಆಶೀರ್ವಾದ ಕೇಳೊಂದಿಲ್ಲ ಆಯ್ತು ದಾಯ್ತೊಣ್ಣಿ ಅಣ್ಣ ತಪ್ಪು ಅತ್ತೆ ಅಣ್ಣ ಈ ಹಬ್ಬಾಲೆಗೆ ಆಶೀರ್ವಾದ ಮಲ್ಪ ನಂಚೆನೆ ಕಡಪುಡಿ ಅಣ್ಣ ಅಣ್ಣ ಹಾಲು ಪೋಯ್ ನಿಲ್ಲಡು ನೆಮ್ಮದಿಡು ಪೋಲಯ ಈ ದಾಯ್ತೆ ಅಣ್ಣ ಇಂದ ಸುಭಕರ ಇತ್ತೆ ನಿಕ್ಕು ಬೋಡಾಯಿನಿ ನಿನ್ನ ಪಗೆಯತ್ತು ನಿನ್ನ ತಂಗಡಿನ ಭವಿಷ್ಯ ಅಣ್ಣ ಜೋಕುಲಿಲ್ಲ ಬೈದಿರ ತನ್ನ ಆಗ್ಲೇ ನಿಂಗೆ ಆಶೀರ್ವಾದ ಮಲ್ತದು ಕಡಪುಡುಗ ಆ ಒಂದು ಪೇರು ಕೊಡ್ದು ಕಡಪುಡುಗ ಜೋಕಲೆ ನಿಕೊಲ ಮಾಂತ ಹಿರಿಯಕ್ಕಲ್ಲ ಆಶೀರ್ವಾದ ಅದೇ ತೊಂದರೆ ಮಗ ಪೋಲೆ ಅವ ನಿಕುಲ್ ದಾಯ್ತೆ ಮಗ ನಾನಲ್ಲ ಉಂಟು ಅನ್ನೇ ಮಗ ಅವ ಓ ಓ ಬಡ್ಚಿ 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 ಎನ್ನ ಕಾರು ಬತ್ತೊಡುಂದಾಳ ಅಯ್ಯೋ ಧ್ಯಾನಕಲು ಬತ್ತದು ಎನ್ನ ಕಾರ್ಲ ಬತ್ತೀರ ಧ್ಯಾನ ಆಕಲು ಮದಿಮೇದು ಬತ್ತದು ಎನ್ನ ಕಾರು ಬತ್ತ ചേർന്ന് ನಿಕ್ಕು ಬೇಜಾರ ಆಕಲು ಎನ್ನ ಕಾರು ಬತ್ತ ചേർന്നಲ್ಲ ಎನ್ನ ಕಂಪ್ಲೀಟ್ ಆಶೀರ್ವಾದ ಆಕಲಿಗೆ ಏಪಲ ಉಂಡು ಅವ್ವ ಈ ಬೇಜಾರ ಪೋ ಪೋ ಹೋಗ್ಲೈ ಪೋ ಬರ್ಬೇ ಪೋ ದೇವಮ್ಮ ಇರ್ನ ಮಗೆಯಲ್ಲಿ ಯಾನ ದಾದ ಮಲ್ಬೋಡ ಎನ್ನ ಕರ್ತವ್ಯವನ್ನು ಮಲ್ತೊಂದು ಯಾನ ಇಲ್ಲ ಬಾಕಲಿಗೆ ಬೈದೆ ಮಾವೆ ಇರ್ನ ಮಗಳು ಏನೇನು ಮೋಕೆ ಮಲ್ತೊಂದಿತ್ತಲ್ಲ ಅಲ್ಲ ಅಲ್ಲಿಗೆ ಆಯನ ಒಟ್ಟಿಗೂ ಮದುವೆ ಮಲ್ತಿ ಯಾನ ರಡ್ಡು ಜನನ್ನ ಇಲ್ಲ ಬಾಕಲ್ ಎತ್ತೊಂದು ಬೈದೆ ಮಾವೆ ಶೇ ಈ ಬೊಡ್ತುಡು ಈರ್ ಇಲ್ಲಲ್ಲಿ ಬೋಡಿತ್ತೀನಿ ಅಮ್ಮ ಏತು ಖುಷಿ ಬಿಡಿತು ರತಿ ದಾದಾ ಅಲ್ಮುಣಿ ಎಂಕಲ ಹಣೆ ಬರ ಈರೇನು ಒರಿತೊಂಡಂಜಿನ ಆ ಯೋಗ್ಯತೆ ಎಂಕ್ಲ ಇಜ್ಜಂದೆ ಅದು ಪೋಂಡು ಅಂಡ್ ಅಕ್ಕಲು ಎಡ್ಡೆ ಪಡ್ಕೊಂಡು ಅಲ್ತಿರ್ದೆ ದೊಡ್ಡ ಕೈದೇರ್ತು ಆಶೀರ್ವಾದ ಮಲ್ಪುಲೆ ಮಾವೆ ಒರಿ ಪಲ್ಲೇದಿ ದಾದ ಮಲ್ಪೋಡ ಎನ್ನ ಜವಾಬ್ದಾರಿನ ಮಲ್ತೊಂದು ಇಲ್ಲ ಬೈದೆ ಮಾವೆ. ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿ ಸುರಿಯೇ ಕಲ್ಲು ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ ಎಲ್ಲರೊಳ ಗೊಂದಾಗು ಮಂಕುತಿಮ್ಮ.